ದಾದ ಅನ್ಪುನ ಮಿನಿ? ನೀರು ದೋಸೆ. ನೀರು ದೋಸೆಗೆ ಎಂಚಿನ ವೈಟ್? ನೀರು ದೋಸೆಗೆ ಮೀನು ತಗಜಿ ಕೊಡ್ತೀನಿ. ಇನಿ ಅಮ್ಮ ನೀರು ದೋಸೆ ಮಂತೊಂದು ಎಲ್ಲರು ಇದಾಯ್ತು. ಬರ್ಸಲ ಬರೋದು ಜೋರು ತುಲಗೆ. ಅಮ್ಮ ನೀರು ದೋಸೆ ಮಂತೊಂದುಲ್ಲೇರು. ಭಾರತ ದಂಡಿಜ್ಜಿ ಅಮ್ಮೆ. ಅವೇನು ಯಾರು ಲಂಚ ಪೂರ ಪನ್ಪೇರತ್ತೆ. ಪನ್ನೋಡು ಬಾಕ ದುಮ್ಮು ಮಂತೊಂದಿತ್ತಿನದ ಭಾರತ ದಂಡ. ದುಂಬು ಬೊಂಬು ಯಾರು ಬಾರದ ಉದಕ್ಕೆ ಬೊಂಬು ಬೊಂಬು ಬಾರದ ದಂಡಿ ಎಂಚಿನ ಒಂದು ನೆತ್ತ. ಒಂದು ಎಂಜಿನ ಇತ್ತದ ಸ್ಟೈಲು ಒಂದಾರು ಐಟ ಒಚ್ಚೊಂದುಲ್ಲೇರು. ಪೂರ ಯಾರು ಪನ್ಪೇರಮೆ ಯಾರು. ಪನೋಡಿ. ಬರ ಮನ್ಪೆ ಕುಲ್ಲು ಬೇವ. ಅಮ್ಮ ನೀರು ದೋಸೆ ಮಂತೊಂದುಲ್ಲೇರು. ಒಂಜಿ ಇತ್ತಿನ. ನೀರು ದೋಸೆ ಮಂತೊಂದುಲ್ಲೇರು. ನೀರು ದೋಸೆಗೆ ಕೋರಿದ ಕಜಿಪು ಎಡ್ಡೆ ಆಪುಂಡು. ಮುಂದಗಜಿ ಬೆಡ್ಡ ಹಾಕೊಂಡು ಚಟ್ನಿ ಎಲ್ಲ ಮೀನು ತಗಜಿ ಅವನು. ಮೀನ್ದ ಕಜಿಪು ಎಡ್ಡೆ ಆಪುಂಡು ದಾದೆ. ಈ ವಾರ ನೆಟ್ಟೆ ಪೋಪರ ಪೋ ಅಂದು ದಾದಿ ಇದ್ದಿ ಬಂದ ಒಂಜಿ ರಡ್ಡ್ ನೀರು ದೋಸೆ ಬಂದ ಬೊಕ್ಕ ಸೀದ ಪಿದೈ ಪೋ ನೀಕೆ ತಿನೇರ ಬಜೆ ಹಣ ಕೊರ್ತೆ ತಿನ್. ನೀರು ದೋಸೆ ಮಂತೊಂದುಲ್ಲೇರು. ಕತೆಯನ್ನು. ನೀ ಕಾಂಡೆ ಎಂಕ್ಲೆಗ್ ಉಂದುವೆ ನಮ್ಮ ಪಾತಿರ್ಲೇದಾಲ ಅಮ್ಮೆ. ಅಂದು ಪಾ ಜನಕುಲು ಉಂದು ಪಾತಿರ್ಲೆ. ಗುಡ್ ಮಾರ್ನಿಂಗ್ ಮನ್ನೆ. ಏರು ಯಾನ್? ಹಾಂ, ಈರೆ ಬಕ್ಕೇರಿ ಈರೆ ಪನ್ಲೆ. ಗುಡ್ ಮಾರ್ನಿಂಗ್ ಮನ್ಲೆ ಬಕ್ಕಾಕುಲು ಬೇಜಾರಲ್ಲ. ಸಾಕು ಬಾಡ ಪನ್ನೊಂದು ಆಯ್ ಕಾಟೆಪ್ಪ ಒಂದು ಇದೆ ಇನ್ನು ಒಂದು ಬಡ ಹೋಗ್ತೀನಿ. ತೀರ್ ಬಾತೇರ್ಲಿ ಪನ್ಲೆ ಗುಡ್ ಮಾರ್ನಿಂಗ್ ಜನಕಲೆ ಮನ್ ಪನ್. ಗುಡ್ ಮಾರ್ನಿಂಗ್. ಓಯ್ ಅರೆಗ್ ಒಂಚೂರು ವೀಡಿಯೋಡ್ ಬರೋ ಇಷ್ಟ ಇಜ್ಜಿ ಅಂಡಲ ಯಾನ್ ಫೋರ್ಸ್ ದೆಪ್ಪುನು. ಮಂತುದು ದೆಪ್ಪುನು ಮಾನಗೆಟ್ಟಿನಿ. ವೀಡಿಯೋ ಮಂತ ನೆರ್ಪೇರು ಅಂಡಲ ದೆಪ್ಪುನು. ಇಲ್ಲ ಗಾಯ್ಸ್ ಚಾದಿಲಿ. ಇನಿ ನೀರು ದೋಸೆ. ನೀರು ದೋಸೆ ಆ್ಯಂಡ್ ಚಾಮನ್ ಪ್ಲೇ. ನೀರು ದೋಸೆ ತುಲೆ ಗಾಯ್ಸ್ ಸರಿ ಬರೊಂದಿಜ್ಜಿ. ಸರಿ ಬರ್ಪುಂಡು ಬರಂದು. ಬರ್ತುಂಬ ಬರ್ತಾ ಆತುಂಡು ಗಾಯ್ಸ್. ಹೌದಾ ಅದೇ. ನೀರು ದೋಸೆ ತಿಂತೀನಿ. ಅರೆ ಪೂರ ತೂಪಾನ ಕೋಪ ಆರ್ಪುಂಡು. ಬೇಡ ಬೆಚ್ಚ ಸಡ್ಕೊಂಡು ಬೆಚ್ಚ ಮೋಣಿ ಡ್ರಿಂಕ್ ಕದಿವು. ಡ್ಯಾಡಿ ಎನ್ನ ಬಾಂಡ ಡ್ಯಾಡಿ ಬರ್ಸ ಬರ್ಸ ಇಲ್ಲ ನೀರು ದೋಸೆ ಆ್ಯಂಡ್ ನಿಖಿಲ್ ದಾದೆ ಪನ್ಲೆಗೆ ಕಮೆಂಟ್ಸ್ ಪನ್ಲೆ ಅದೇ ಅಲ್ಲಿ. ಕಮೆಂಟ್ ಒಂಜಿ ಕ್ರೋ ಗೊತ್ತುಂಡು ಇವಾಗ ಕಮೆಂಟ್ ಮಲ್ಪಂದೆ ಒಂಜಿ ಕ್ರೋ ಕಮೆಂಟ್ ಮಲ್ಪೊಡೆ. ಅರೆ ಬಕ್ಕಾರ ಅನ್ಪುಂಡು ನಿಖಿಲ್ ಕಮೆಂಟ್ ಅನ್ಪುಲೆ ಅವೇ ಒಂಜಿ ಕೋಟಿ ಪೋತನ ಬಾರಿ ಮನೊಂದಿಲ್ಲ ರಿವ್ಯೂಸ್ ಅತೆ ಅಂಚ ಬನ್ನಿ ಅತೆ. ನಿಕ್ಕ ಕಮೆಂಟ್ ಮನ್ಪುವೆರ್. ಐಕ್ ಅಕುಲು ಜನಕುಲು ಕಮೆಂಟ್ ಮನ್ಪುನಗ ಕಮೆಂಟ್ ಬೊಕ ಪನಕ್ಕ. ಚಾ ಅನ್ಪ್ಲೆ. ನನ ಪೋ, ಈ ಪೋ, ಇದು ಯಾವ್ ಯಾವ್, ನನ ಕುಲ್ಲು ತಿನ್ನರೆ ಕುಲ್ಲು ಪೋ.